ಹಲೋ ಹಾಯ್ ಏನು ಚೆಲ್ಲಾರು ಮಾತಾ ಇನ್ನೆಂತಾದ ವಿಡಿಯೋ ಮಂತೊಂದುಲ್ಲೆ ಪಂಡ ಇನ್ನೆಂಜಿನಿಕ್ಲೆಗ್ ಯಾನೊಂಜಿ ಮೀಶೋಡು ಡ್ರೆಸ್ ಒಂಜಿಂದು ಮಂತನ ಐನಿನ್ ತೋಪಾಗ ಪಂಡದು ಎಂತೊಲೆ ಮಸ್ತ್ ಶೋಕ್ ಉಂಡು ಡ್ರೆಸ್ ಮಸ್ತ್ ಕಮ್ಮಿಗೆಲ್ಲ ತಿಕ್ಕುಂಡು ಡ್ರೆಸ್ ಇಂಚ ತೂಯೆರೆ ನಮ್ಮ ಮೀಶೋಡು ಆರ್ಡ್ರ್ ಮಂತೆಪ್ಪುನ ಮಸ್ತ್ ಕಮ್ಮಿ ದೆಕ್ ರೇಟ್ ಇಂದಕ್ಕೆ ಏನೊಂಜಿ ಕೊರ್ಪಿನಿ 320 ಏತೆ 300 ಚಿಲ್ಲರೆಡೆ ಇಪ್ಪುನೆಂದು ಡ್ರೆಸ್ ತೋರೆ ಮಸ್ತ್ ಪೊರ್ಲು ಉಂಡೊಂದು ಡ್ರೆಸ್ ಪಂಡ ನೈಲಾನ್ ಎಂಕ್ ನೈಲಾನ್ ದಾಯಿ ಇಷ್ಟ ಪಂಡದು ಪನ್ಪೆಯನ್ನು ನೈಲಾನ್ ಉಂದುಲ ದೆಕ್ಕುದುಲೆ ಕೈಕ್ ಎಲಾಸ್ಟಿಕ್ ಅದು ಬೈದೆನು ಐಟ್ ಎಲಾಸ್ಟಿಕ್ ಬೈದೆನು ಕೈಕಲ ಬೊಕ ತಿರ್ತು ಸೊಂಟಗಂಚ ನೆರಿಕೆ ಬೈದೆನು ಬೊಕ ಒಂಜಿ ದೆತಕ ನಾಡೆಂಡು ಎದುರು ಕಟ್ಟುನ ಅಂತ ಹೋಲಿ ಬೊಕ ತಿರ್ತಡೊಂಜಿ ಫ್ರಿಲ್ ಬೈದೆನು ತಿರ್ತಡ್ಲ ಎಂಕ ಪಂಡ ಅಂಚಿನ ಒಂದು ಮೆಟೀರಿಯಲ್ ಮಸ್ತ್ ಇಷ್ಟ ನೈಲಾನ್ ಇಂದು ನೂಂಜಿಲಂಚನೆ ಅಂದ್ರೆ ನೈಲಾಂಡೆ ದೆತೊಂದುನೆ ಯಾನ್ ಟಾಪು ಮಸ್ತ್ ಶೋಕ್ ಉಂಡುದುಲೆ ಬೊಕ ಅಂದೇನು ಪಂಡ ನೆನ ಕೈ ಪೂರ ಮಸ್ತ್ ಉದ್ದೆತ್ತುನ ಇನ್ನೊಂಚೂರುಂದು ಮಂತದೆ ತಿರ್ತು ಉದ್ದಲಂಚನೆ ಇಂಕ ಗೌನ್ ದಲಕ ಎತ್ತುನ ಐನ್ ಪೂರ ಕಟ್ ಮಂತದ್ದು ತಿರ್ತದೆ నేను ಫಿಟ್ಟಿಂಗ್ ಮಂದೆ ಇಂದೇನು ಟಾಪುನು ತೋಲಿ ಮಸ್ತ್ ಶೋಕ್ ತೋಜುನು ಪಾಡ್ದಾನಗ ನಮಕ್ ನೈಲಾನ್ ದಾಯೆ ಪಂಡ ಐತೆ ಎಂಡೆ ಉಪ್ಪುನೆ ಜಾಸ್ತಿ ಇಪ್ಪುನೆ ಕಾಟನ್ ಐಕೊಂಜಿ ಓಡೆಂಡಲ ರಪ್ಪ ನಮ್ಮ ಪಿದಾಡೊಂದು ಪೋಯಿ ಪನ್ನಗ ಪಾಡೊಂದು ಪ್ಯಾರ ಆಪುಜಿ ಇಸ್ತಿರಿ ಪಾಡೋಡು ಇಸ್ತಿರಿ ಪಾಡಂದೆ ಪಾಡ್ರೆನೆ ಆಪುಜಿ ಇಸ್ತಿರಿ ಪಾಡ್ನೆ ಪಂಡ ಮುದ್ದೆ ನಮ್ಮ ಏತು ಕುಂಟರ್ದು ಸರಿ ಬುಡ್ಪದ ಪಾಂಡಲ್ಲ ನಮ್ಮ ಕಬಾಟಡ್ ಮಾಡ್ತೇನಾಗ ಪಿರ ಪುಡಿ ಪುಡಿ ಅದು ಪೋಪುಂಡವು ಅಂಚಾದೆ ಅನೇನು ಇಂದು ಮನ್ಪುಜಿ ಎಂಕ ಕಾಟನ್ ರಪ್ಪ ಸಡಾನ್ ಪಂಡದು ಪಾಡೊಂದು ಒಟ್ಲ ಪ್ಯಾರ ಆಪುಜಿ ಐಕೆ ಏನಿತ್ತೆ ಇಂಚು ಪಿಂಚು ಪೋಪುರ ದೆತ್ತನೆ ಜಾಸ್ತಿ ನೈಲಾಂಡ್ ದೆತ್ತುಂದಲ್ಲೇ ಅವು ತೋಲಿ ಕೈನ್ ನಿಕ್ ನಮಕ್ ಕುದ್ದೆ ಮನ್ಪುಂಡ ಕುದ್ದೆಲ ಮನ್ಪೊಲಿ ಒಂಚೂರು ಮಿತ್ ಮನ್ಪೊಲೇನು ಉದ್ದ ಬೋರ್ಡ್ ನಿತ್ತನ ಒಂಚೂರು ಉದ್ದಾಗ್ಲ ಒಯ್ಪೊಲಿ ಅವು ಒಂಜಿ ಕಟ್ಟುನಲ್ಲ ಅಂಚನೆ ನಿಕ್ಲೆ ಬೋರ್ಡೊಂದು ಇತ್ತಂಡ ಈ ಟೈಪುಡು ಕಟ್ಟೊಲಿ ನೇನು ಇಜಿಂದು ಇತ್ತಂಡ ಇತ್ತೆ ಯಾನೆ ಟೈಲರ್ ಐನ್ ಹೇಳ್ತಾರೆ ಇಂಕೊಂಚೂರೊಂದು ಮನ್ಪೊಲಿ ಆಲ್ಟ್ರೇಷನ್ ದಾಲ ಮನ್ಪೊಲಿ ಇತ್ತೆ ಕೆಲವರೆ ದಾಲ ಅಂತೆ ಪಿದೈ ಕೊರೊಡುಂದು ದಾಲ ಇತ್ತನ ಬೊಕ ಎಂಗೊಂದು ತೂಯೆರೆ ಪೋಂಡ ಆಲ್ಟ್ರೇಷನ್ ಫಿಟ್ಟಿಂಗ್ ಕರೆಕ್ಟ್ ಆದೆ ಉಂಡು ನೆನ ತುಲೆ ನಾಡೆ ನಿಕ್ಲೆಗ್ ಅಂಚಲಿ ಇಷ್ಟ ಇಜ್ಜಿಂದು ಇತ್ತನ ಕಟ್ ಮನ್ಪೆರೆ ಬಲ್ಲಿ ದಾಲ ಇಲ್ಲಡಿಂದು ಮನ್ಪುರನ ಐನ್ ಮಿತ್ತೆಡ್ದು ಮನ್ಪೊಲಿ ತುಲೆ ವಿ ತೆಟ್ ಬರ್ಪುಂಡವು ನೆಕ್ಕಲ ಮಸ್ತ್ ಶೋಕ್ ತೂಂಡು ಏನ ಮೆಟೀರಿಯಲ್ ಅಂಚನೆ ದಾದಾನ ಎಂಕ್ ಮಸ್ತ್ ಇಷ್ಟ ಅಂಡ ಮೆಟೀರಿಯಲ್ ಮಸ್ತ್ ಶೋಕ್ ಉಂಡು ಆ ಮೆಟೀರಿಯಲ್ ಉಂದು ದೆತೊನ್ನ ಮಾತ್ರ ಏನು ಆನ್ಲೈನ್ ಡ್ರೆಸ್ ಅತ್ತು ದ್ಯಾನು ಮಾಲ್ಡ್ ದೇಯ್ದನ ಡ್ರೆಸ್ ಆಂಡ ಎಂಕ್ ತೂಯೆರೆ ಪೋಂಡ ಆನ್ಲೈನ್ ದಾನಿ ಬೆಸ್ಟ್ ಆಪುನು ಉಂದು ತೂಯೆರೆ ಪೋಂಡ ನೆನ ಎಂಕ್ ಡ್ರೆಸ್ ಪಂಡ ನೆನ ಕಲ್ಲರ್ ತೂದು ಮಸ್ತ್ ಇಷ್ಟ ಅದೆ ಅಂದೆತೊನ್ನಿ ಇಂದಕ್ಕೆ ರೇಟ್ 600 ರೂಪಾಯಿ ಕೊಡ್ತೆ ಎನೆ ಕಾಡ ಅಡ್ಡು ತೋಜು ಉಪಾಯಿನ ಡ್ರೆಸ್ ಎಲ್ಲ ಮಸ್ತ್ ಕಮ್ಮಿದ 300 ಚಿಲ್ಲರೆಡ್ ಕೊಡ್ತಾನ ಡ್ರೆಸ್ 320 ಅಂಚ ಕೊಡ್ತಾನ ಡ್ರೆಸ್ ಮೀಶೋಡು ಆನಂದು ಏನು ಮಾಲ್ಡ್ ದೇತೊಂದ ಮಾಲ್ಡ್ ಪೂರ ಗೊತ್ತುಂಡು ಜಾಸ್ತಿ ಆನಂದು ಎಂಕ್ ಮಸ್ತ್ ಜಾಸ್ತಿ ಅಂದಾಪುನು ಆಜುಂದು ಚಿಲ್ಲರೆ ಕೊಡ್ತೆ ಆಜುಂದು 50 ಅನ್ನ ಕೊಡ್ತೆ ಈ ಟಾಪ್ಗು ನೆಡೊಂಜಿ ಸೈಡ್ ಒಂಜಿ ನೆರಿತಲ ಕಂಚ ಬೈತನ ಬೊಕ ಚೀರ ಪೊಂಡೊಂದು ಒಂಜಿ ತುಲೆ ಒಂಜಿ ದುಮ್ಮು ಇತ್ತೆಂದತ್ತು ದುಮ್ಮು ತೆತೊಂದ ನೈಲಾನ್ ಅಂದ್ರೆ ಏತ್ ಇಂಚಪ್ರಂದಂತ ಪೊಡಿ ಮಂತದ್ದು ಮುದ್ದೆ ಮಂತದ್ದು ದೀಂಡಲ ನಂಗೆ ಪಾಡೊಂದು ಪೋಲೆ ಒಂಜಿ ರಪ್ಪ ದೆತ್ತದು ಮಸ್ತ್ ಪೊಡಿ ಪುರ ದಾಲ ಆಪುಜಿ ದೇಕ್ಲ ಕೈ ಕಂಚನೆ ಫ್ರಿಲ್ ದಾಲಕ ಮಂತ್ ಕೊರ್ತುನಿ ಯಾನೆ ಕೊರ್ತುನಿ ಮಸ್ತ್ ಉದ್ದ ಕೈ ಒಂಥರ ಬೇತನೆ ರೀತಿ ಇತ್ತನು ಅಂಚಾದ ಇತ್ತೆ ಟೈಲರ್ ನಕ್ಲ ನಮ್ಮ ಪಿರ ಕೊರ್ತು ಆಲ್ಟ್ರೇಷನ್ ಮನ್ಪೋನದು ಇಂಚನೆ ಫಿಟ್ಟಿಂಗ್ ಮೀಶೋಡ್ ನಮ್ಮೊಂದು ಮಂತನ ಸೈಜ್ ಪಾಂಡ ಕರೆಕ್ಟ್ ಫಿಟ್ಟಿಂಗ್ ಬರ್ಪುಂಡು ನಂಗೆ ತೋಲಿ ಲಂಚನೆ ನೈಲಾಂಡೆ ದೆತೊಂದುನಿ ಎಂಕ್ ನೈಲಾಂಡ್ ಇತ್ತೆ ಮಸ್ತ್ ಒಂಜಿ ರಪ ಅಂಕ ಪಾಡೊಂದು ಪೋಲಿ ಪಂಡ ನೈಲಾಂಡ್ ಎಪ್ಪುನಿ ಬೊಕ ಕೆಲವರಿಗೆ ನಿಕ್ಲ ಡ್ರೆಸ್ ಇಷ್ಟ ಆಯ್ಜಿ ಅವು ಇಷ್ಟ ಆಯ್ಜಿ ನಮಕ್ ಇಷ್ಟ ಓವು ಇಷ್ಟ ಆಪುಂಡು ನಮ ಎನ್ನುದು ತೋನುವ ಆತೆ ಬೇತಕ್ಲೆಗ್ ಇಷ್ಟ ಆಪುಲೆಕ ನಮ್ಮ ಬದಿಕೆರೆ ಆಪುಜಿ ನಮಕ್ ಓವು ಡ್ರೆಸ್ ಆವಡು ಒಂದು ಇಷ್ಟ ಆಪುಂಡು ಏನು ಪಾಡೋಲಿ ಪನ್ಪುನ ಇತ್ತನ ನಂಗೆ ಪಾಡೋಲಿ ಒಂದು ಲಂಚನೆ ಡ್ರೆಸ್ ಮಸ್ತ್ ಪಂಡ ಮೆಟೀರಿಯಲ್ ಮಸ್ತ್ ಎಡ್ಡೆ ಉಂಡು ಮೆಟೀರಿಯಲ್ ದಾಲೊಂದು ಇಜ್ಜಿ ಕಮ್ಮಿಂದು ಆಂಡಲ ಯಾನ ಒಂಜಿ 600 ರೂಪಾಯಿ ಪನ್ನನೆ ಎಂಕ್ ಮೆಟೀರಿಯಲ್ ಜಾಸ್ತಿ ನಾಂಡು ತೂಯೆರೆ ಪೋಂಡ ಮೆಟೀರಿಯಲ್ ಅದೆಲ್ಲ ಆತು ವಿಶೇಷ ಅಂದಾಜಿ ಅಂದೇನ ತುಲೆ ಮೆಟೀರಿಯಲ್ ಆತ ಕಮ್ಮಿ ಅಂಡಲ 300 ರೂಪಾಯಿದ ಟಾಪ್ ಅಂಡಲ ನಮಕೊಂಜಿ ಪೀಸ್ ತೆತ್ತು ಪೊಲ್ಲ ಉಂಡಲ್ಲ ಆತೆ ರೇಟ್ ಆಪುನು ಏಟೊಂಜಿ ಬಲ್ಲ ಬೈತೆ ನಿಕ್ಲೆ ಬೊರ್ಚಿಂದಿತ್ತನ ದೆಪ್ಪೊಲಿ ಅವು ಪ್ರಯಾಣ ಆಲ್ಟ್ರೇಷನ್ ಮಂದಿಜಿ ತುಲೆ ಆಲ್ಟ್ರೇಷನ್ ಮನ್ಪದೇನೆ ಎಂಕ್ ಫಿಟ್ಟಿಂಗ್ ಕರೆಕ್ಟ್ ಅದೇ ಉಂಡು ಎಂದಾಲ ಮಂತಿಜಿ ಕಪ್ಪುದೇನು ಮಾತ್ರ ಒಂಚೂರು ಕೈ ಕುದ್ದೆ ಮಂತದೆ ಓಕೆ ಬಾಯ್ ನೆಕ್ಸ್ಟ್ ವೀಡಿಯೋ ತೂಕ